ಏತು ಕಾಸ್ಟ್ಲಿ ಇತ್ತು ಬಸ್ಸ ಅವೇ ಸೇಮ್ ಏತು ಕಾಸ್ಟ್ಲಿ ಇತ್ತು ನಲವಲ್ಲ. We have come to Mysore for ಡ್ರೋನ್ ದಾದಾ ಬಂದಿರಾ? 4 ಗಂಟೆ ದಾದಾ ಬಂದಿದ್ಯಾ? ಲೇಟ್ ಆಗ್ಬಿಡಿ. ಇದೆ ಹೋಗೋಗ ಅದೇ ಪಾಟಲ್ಲ ಹಂಚಿದಿಲ್ಲ ಕ್ಯಾಮರಾ ಹಂಚಿಲ್ಲ ನಾವು ಯಾರು ಪಾತ್ರ ಗೊತ್ತಾಗ ಕ್ಯಾಮರಾ ಹಂಚಿಲ್ಲ ನಾಮಲ್ಲ ಮಲ್ಲ ನಂಗೆ ದಾದಾ ಬಂದ್ಬಿಡುತ್ತೆ ಮೈಸೂರು. ವಿ ಹ್ಯಾವ್ ಕಮ್ ಟು ಮೈಸೂರು ಫಾರ್ ಡಿಸ್ಟಿಕ್ ಬೋರ್ಡ್. ಬರ್ಪುಜ
ಯಾವುದು ನೋಡಿದ್ರು ಕ್ಲೋಸ್ ಬೈಟ್ ಎಂಕ್ಲಿಗೆ ಅರ್ಥ ಆಚಾರ ಸರ್ ಅದೈತೆ ಪೋಡಿಗೆಲ್ಲ ಬಿಡು ಮಾರಾಯ ಪಾತ್ರ ನಾ ಓಲ್ ಬೆಟ್ಟ ಉಲ್ಲಾಜಿ ಬರಬೇಕು ಲೋಕಲ್ ಗಾಡಿ ತಕೊಂಡು ಇದೇ ಮತ್ತೆ ಅಕ್ಕಲ ತಕೊಂಡು ಅವನು ಮಾಮೂಲು ಯಾವತ್ತೇ ಡ್ಯೂಟಿ ಅಂತೆಂಚಿನ ಮೀನು ಅಡ್ರೆಸ್ ಇರು ಕಲ್ಲವಲ್ಲ ಲೆಕ್ಕ ನಿಜ Yes. Video. Yes. Engkala full satta ondundi te drone raapa ondella ootige bathudu. Yes. Mer banker engkala malla main. Yes. Yes. Mer ootige onji banker malla dream did baideri. Mer lanjane mast dream did baideri. Yes. Yes. ಎಂಕಲ ಫುಲ್ ಸಟ್ಟಿಂಗ್ ಆವೊಂದುಂಡಿತ್ತೆ. Yes. Yes. ಎಂಜಾಯ್ ಒಂದು ತೇಜ್ ನಿಕ್ಕೆ ಎಂಜಾಯ್ ಒಂದು ಊಟ ಲೈಕ್ ಆತ್ರೆ ಮಸ್ತ್ ಲೈಕ್ ಆತ್ರೆ ಮತ್ತೆ ಯೂಟ್ಯೂಬ್ ಮಾಡಿ
ini అన్న ini రావత yes ఎక్కలేని టేకప్ అవుతుంది ముందు మిత్తువాడు రాయరదు మీనం ప్లాన్ ఇತ್ತು నించమ్మా రావా ನಿನ್ನ ವಿಡಿಯೋ ಮನ್ಪು ಎಲ್ಲ ಬರೋದಲ್ಲ ವಿಡಿಯೋ ಓಡಿ ಇಲ್ಲ ಮನ್ಪ್ಯಾ ಓಕೆ ಓಕೆ ಹೊರಟು ಬಿತ್ತು ಪಾಡು ಬುಕ್ಕದೂಕ ಎಸ್ ಇಂತ ಎಂಗ್ಲ ಡ್ರೋನ್ ಮಿತ್ತು ಒಂದುಂಡು ಊಟಿಗೆ ಬರ್ತಾರೆ ಆಪ ಒಂದಿಲ್ಲ ಎಸ್ yes ಒಂದೊಂದು ಅಂಜನೆ ಪಡು yes yes ಎಂಕಲ್ ಡ್ರೋನ್ ಬಾಗುಂಡು yes ಕುಲ್ಲಿಯರ ಬಿತ್ತು ಮಾಡು ಫಸ್ಟ್ ಶೂಟ್ ಆಡು ಏ ರೌಂಡ್ ಅಪ್ ಉಂಟು ರೌಂಡ್ ಅಪ್ ಅಜ್ಜರಲ್ಲಿ ಇದಕ್ಕೆ ಬೋಲಗೆ ಮೀನುಂಟು ದುಲಗೆ ಡ್ರೋನ್ ಜಪಡು ಎತ್ತೆ ಬೇಗ ತಲೆ ಆಗ್ಬಿಡ್ಗೆ ಡ್ರೋನ್ ಪಣದುಂಡಾ yes yes Hey Karthik, another one about Ooty the ಬಗ್ಗೆ. Yeah, it's very good place. I have already come in 2-3 times. Okay. But my friends are coming today. Okay. It's very cool place and very hot. Yes. Hi. ನಾಳೆ ಹೋಗಿ ಮರೆ ಮುಸ್ರು ಅಂತ ಇದ್ದೆ ಮೈಂಡ್ ಬನ್ನಿ ಗಾಳಿ ಯಾವ yes ಎಂಕಲ್ ಏನಿ ನನ್ನ ಊಟಿಗೆ 20 ಕಿಲೋಮೀಟರ್ ಉಂಡಿಗೆ ಎಷ್ಟು ಕಿಲೋಮೀಟರ್ 29 kilometers 30 kilometers okay yeah enjoy almost yeah it's a good place mast time the dream ata yeah we have planned so many times okay but not happened but that time we have very strong ella paadina bro I like it very good irvatini okay I love you I like it oh mine pillar banda ambere enjoy ora be idalla class enkel ಎಂಕಲ್ನ ಮೈನ್ ಬೇರೆ ಅದ ಗೊತ್ತದೆ ಬೇರೆ ಎಂಕಲ್ನ ಜಪಂದರ್ ಆರ್ ಬ್ಯಾಂಕರ್ ಸ್ಪಾನ್ಸರ್ ಆರೆ ಬ್ಯಾಂಕರ್ ಲೀಗ್ದ ಒಂಜಿ ಪಡೆದಪ್ಪ ಅಲ್ತೆ ಕಾರ್ಡ್ ಇಡೀ ಸ್ಮೆಲ್ ಬರುವಕ್ಕ ಎಂಕಲ್ನ ಡ್ರೋನ್ ಮಿತ್ತು ಬೋತರು ಬರೋದು ನಿಜ ಸರ್ ಬರುವಾತ ಇದೆ ಬನಿ ಪೂಜಾರಿ ಬೇರೆ ಎಂಕಲ್ಲ ಟ್ರಾಪ್ ಔಡರ್ ಬನಿ ಪೂಜಾರಿ ಏ ಡ್ರೋನ್ ದಾದಾ ಬಂದುಂಡಿರ 4 ಗಂಟೆ ದಾದಾ ಬಂದುಂಡಿಯಾ ಓ ಲೇಟ್ ಆಗಿ ಇನ್ನೊಂದು ಡ್ರೋನ್ ಫೋಟೋ ಓಕೆ ಅರ್ಧ ಲೆವೆಲ್ ಅಲ್ಲ ಸರಿ ಓಕೆ ಹಾ ಈಗ ಒಳ್ಳೆ ಒಂದು ಕ್ಯಾಮೆರಾ ಆನ್ ಮಾಡ್ದಾಗ ಕ್ಯಾಮೆರಾ ಆನ್ ಇಲ್ಲ I could be the best thing in your life. Baby, let's take a drive.
ఏతు కాస్ట్లీ ఇచ్చిన వచ్చిన వస్తా అవే సేమ్ ఏతు కాస్ట్లీ ఇచ్చిన వల్ల ఇచ్చి ఉందో బస్సు భారీ లేకుండా ఏ ఆకలి అయిపోయిన నాలుగు దుంపితాడు రా Continue for 1 kilometer. ಹೌದಾ ಚೆನ್ನಾಗಿ ನಾನು ಡೌಟ್ ಇತ್ತು ಪಲ್ಲೆ ಫೈನಲಿ ನಮ್ಮ ರೀಚ್ ಆಗಿ ಪರ್ಫೆಕ್ಟ್ ಪಾರ್ಕಿಂಗ್ ವೈಟ್ ಬಿಡ್ ಅದಲ್ಲ ಬಿಡ್ ವೈಟ್ ಸೈಡ್ ಅದು ಗ್ಯಾಪರಿ ಬಾ ಜಂಪ್ ಬನ್ನಿ ಹಾ ರಾಮದೇವರೇ ಅನಂತಲ್ಲ ನೀರಿನ ತೂಕ ಅಂಕ್ಲೆ ಉಳ್ಳೆ ಬಿಡ್ಪಾರ engineer pernelle oh mula bele putnai yere ga oh ಹಾಯ್ ನೀವು ಲೇಪ ಇದ್ದಾರೆ ಓಕೆ ಓಕೆ ಎಂಜಾಯ್ ಒಂದುಂಡು ಎಸ್ ಎಸ್ ಓಕೆ ಎಂಜಾಯ್ ಎಂಜಾಯ್ ಅಂಡು ಶಿವನಾಡೆ ಬರ್ತದೆ ನಿಕ್ ಕನ್ನಡಲ ಬರ್ಪ ತುಲ್ಲ ಬರ್ಪ ಸೈಟ್ ಪೈನ ಲೈವ್ ಉಡಲ್ಲ ಎಂಚಾಡು ಎಸ್ ದಾದಾ ಮಾಡೋದಿಲ್ಲ very good place. Okay. We have so many time we have planned, but what happened is some English. ಎಷ್ಟು ಟೈಮ್ ಬರೋದು ಕಾಸು ಇತ್ತು ಆದಿಯೋಗಿ ಮಸ್ತ್ ವರ್ಷದ ಏನ ಫಿಟ್ ದ ಪ್ಲೇಸ್ ಯಾ ಫುಲ್ ಪ್ಲೇನ್ చాలా ಓಡತ್ತ दादा मोबाईल दादा दादा एते होता